ಗುಡ್ ಮಾರ್ನಿಂಗ್, ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಗುರುವಾರ ಕಾಂಡೆ ಪಣ 11 ಗಂಟೆ ಆಯ್ತು ಟೈಮ್. ಮಧ್ಯಾಹ್ನ ಅವನು ಬರೋನುಂಡು ಮಾತ್ರ ಬೊಕ್ಕ ಬತ್ತೆ ನಮಗೆ ದಾದೆ ಗೊತ್ತುಂಡೆ ಮುರಾಣಿದ ಟೆಂಪಲ್ ವ್ಲಾಗ್ ಮಾತ್ರ ಇಷ್ಟ ಆತುಂಡು ಫ್ಯಾಮಿಲಿ ವ್ಲಾಗ್. ಏರಾಂಡದ ಮಿನಿ ಅಂಚಿ ಪೋಯರಡ ದೇವಸ್ಥಾನ ಓಲುಂಡನ್ನು ಗೊತ್ತಾಣತ್ತೆ. ಮಿಸ್ ಮಲ್ಪಂದು ವಿಸಿಟ್ ಮಲ್ಪಲೆ ದಯಪಂಡ ಎಂಟರ್ ಆಯ್ಕೊಂಡು ಒಂಜಿ ಥರ ಪಾಸಿಟಿವ್ ಆಯ್ನ ವೈಬ್ ತಿಕ್ಕೊಂಡು ಖುಷಿ ಆಪುಂಡು ಮನಸ್ಸಿಗೆ. ಬೊಕ್ಕ ಮತ್ತೆ ಇಲ್ಲಕ್ಕೆ ಏನು ಲೆಕ್ಕ ಯಾಲ ಒಂಜಿ ಅಪ್ಲಿಕೇಶನ್ ಪಾಡ್ದು ಬೈದೆ ನೆರವೇರುಂಡ ನಿಕ್ಕಲೊಟ್ಟು ಶೇರ್ ಮನ್ಪೆ. ಓಕೆನಾ? ಸೊ ವಿಸಿಟ್ ಮನ್ಪಲೆ ಅಂಚೆ ಪೋಯಿ ನಕಲು ಮರ ಪಂದೆ ಬೊಕ್ಕ ನಿಕಲೇಗ್ಲ ಅವಳು ಎಂಟರ್ ಆನಾಗ ತುಲೆ ಖಂಡಿತ ಒಂಜಿ ಥರ ಪಾಸಿಟಿವ್ ಆಯ್ನ ವೈಬ್ ತಿಕ್ಕೊಂಡು. ಓಕೆ, ಪೊಸಾತ್ ಒಂಜಿ ಗನ್ ಬೈದುಂಡು. ಗನ್ನದ ಡ್ಯಾಡನಲ್ಲ ಮಗನಲ್ಲ ಡ್ಯಾಡ ಆಗಿ ಸರ್ಪ್ರೈಸ್ ಅದು ಆನ್ಲೈನ್ ಕನಪಾಯಿನಿ ಗನ್ ಕನತಿ ಬುಕ್ಕ ಗನ್ ಮಗಕ್ಕೆ ಕೊರರು ಇಷ್ಟ ಜಾರೆ ಗೊಬ್ಬೋದಿತ್ತೀರಿ ಕೋಡೆ ಫೈನಲಿ ತಿಕ್ಕಿಡತ್ತ ಬಲೆ ಇರೇಗ ಗೊಬ್ಬರೆ ಕೋಡೆ ಹಿಡ್ದಿಂಚಿ ಇಡೀ ದಿನ ಆಯ್ನಾನೇ ಅವನುಂಡು ಅಲ್ಪ ಅಲ್ಪ ಹೈಡ್ ಅಪ್ಪುನು ಇಂಚ ಮನ್ಪುನು ಎಡ್ ಬುಲೆಟ್ದ ಲೆಕ್ಕದ ಅದನ್ನ ಉಂಡು ಗೊಬ್ಬೊಂದುಲ್ಲೆ ಅವು ಪೂರ ತೊಚ್ಪಾವೆ ಐತ ಬಗ್ಗೆ ಏತಲ್ಲ ಎಕ್ಸ್ಪ್ಲೇನ್ ಮನ್ಫೆ. ಬೊಕ್ಕ ಖುಷಿತ ಒಂಜಿ ವಿಷಯ ಉಂಡು ಬೊಕ್ಕ ವ್ಲಾಗ್ ಶೇರ್ ಮಂತಿದ್ದೆ 23/3/2023 ಹ್ಯಾಪಿಯರ್ಸ್ ಡೇ ಅಂತ ಬಂದಿತ್ತೆ. ದಾದ ಹ್ಯಾಪಿಯರ್ಸ್ ಡೇ ಗೆಸ್ ಮಂತಾರ, ದಾದ ಪೂರ ಗೆಸ್ ಮಾಡ್ತಾರೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆ. ಗುಡ್ ನ್ಯೂಸ್ ದಾದ ಅಂತ ಬಂದೆ. ಗುಡ್ ನ್ಯೂಸ್ ದಾದ ಪಂಡ ಇಂಕಲ್ಲ ಖುಷಿ ಕಿನ್ನಿ ದಿಂಡು ಏತು ದಿಂಡು 6 ಆಜಿ ಕಿನ್ನಿ ದೀದಿತ್ತಂಡ ಆಯ್ತು ಒಂಜಿ ಲಾಸ್ಟ್ದ ಒಂಜಿ ದಾದ ಅನ್ಪಂಡ ಅವು ಸರಿಯಾದ ಅದು ಕರೆಕ್ಟ್ ಅದು ಡೆವಲಪ್ ಆದಿತ್ತು ಜಿ ಕಿನ್ನಿ ಅಂಚ ಅದು ಅವು ಡೆಲಿವರಿ ಆಯ್ತು ಕೂಡಲೇ ಇಮಿಡಿಯೇಟ್ಲಿ ಸಾಯ್ತಾನೆ. 5 ಪಪ್ಪೀಸ್ ಉಂಡು. ಈತ್ ಮೂಜಿ ಪೊಣ್ಣು ಬೊಕ್ಕ ರಡ್ಡು ಆಣ್ ಅಪ್ಪ ಆಣ್ ಕಿನ್ನಿಲು ಬೆಡ್ ಪೂರ ಸೆಟ್ ಮಂತದಾಂಡು ರೂಮ್ ಪೂರ ಕ್ಲೀನ್ ಮಂತದಾಂಡು ಒತ್ತರೆ ದೀಪುನ ಚಿನ್ನ ಕಾರ್ಯಕ್ರಮ ಪೂರ ಆತಂಡು. ಸೊ ನಾನು ಕಜ ಒಟ್ಪೋಡು ಬೊಕ್ಕ ನೆಲ ಒಚ್ಚೋಡು ಬೊಕ್ಕ ಅದಲ್ಲ ಮಲ್ಪರೆ ಉಂಡು. ಕಿಚನ್ ಕ್ಲೀನ್ ಮಲ್ಪರೆ ಉಂಡು ಆತುಜಿ ನಾನೆಲ್ಲ ನಾನು ಒಂಜಿ ಬಗೆ ಮಲ್ಪರೆ ಉಂಡು ಅಂಚಾದು. ಮೂಜಿ ಪೊಣ್ಣು ಮೂಜಿ ಪೊಣ್ಣು ಅತ ಬಲೆ ರಡ್ಡು ಆಣ್ ಅಂಚ ಅವೇ ಹ್ಯಾಪಿಯಸ್ಟ್ ಡೇ. ಯಾನಿತ್ತೆ ಸದ್ಯ ವೀಡಿಯೋ ಪಾಡೋಜಿ ನಾನು ಒಂಚೂರು ದಿನ ಪಾಡು ಪೂರ ಕಿನ್ನಿಲದ ವೀಡಿಯೋಸ್ ಮಲ್ತು ದೀತೆ ಅವೇ ನಿಕಲಿಗೆ ಸ್ಲೋ 1 by 1 ಪಾಡುವೆ. ಇತ್ತೆ ಕಿನ್ನಿ ಅತ್ತೆ ಕಿನ್ನಿ ದೃಷ್ಟಿ ಹಾಕ್ಬಿಟ್ಟು ಕಿನ್ನಿಲೇಗೆ ಒಂಜಿ ನಂಬಿಕೆ ಪುನತೆ ಆ ನಂಬಿಕೆನ ಬುಡ್ದು ಪಿದಾಯ್ ಬರೋರೆ ಏರೆಗ್ಲ ಹಾಪಿಟ್ಟು ಅಂಕಲಿಗ ಒಂದು ಬಾಲೆ ಪಾತಿರೊಂದುಲ್ಲೇನ you're disturbing. ಅಂಚ ಇಂಬೆಗೊಂಜಿ ರಜಾ ದಾಯಾಂಡಲ ಕೊರ್ಪೆರ ಈ ಅಂಗನವಾಡಿದ ಜೋಕ್ಲೆಗ್ ಪೂರ ರಜಾ ಅಂದು ಪೂಜತೆ ಅಕುಲ್ ಪೋಂದು ಬರತ್ತೆ ಅಂಚೆ ಮೊಕ್ಕಲೆ ಎಲ್ಲ ಸಮ್ಮರ್ ಕ್ಯಾಂಪ್ದ ಲೆಕ್ಕ ಶಾಲೆಡೆ ಫೀಸ್ ದೊಟ್ಟೆ ಸಮ್ಮರ್ ಕ್ಯಾಂಪ್ಲ ಮನ್ಪೋಡು ಇಜಿನ ಕಂಪಲ್ಸರಿ ಸಮ್ಮರ್ ಕ್ಯಾಂಪ್ ಅಟೆಂಡ್ ಮನ್ಪೋಡು 2 ತಿಂಗಳು ರಜೆ ಗೊಬ್ಬರೇ ಖಾಲಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಶಾಲೆಡೆ ಉಪ್ಪು ಲೆಕ್ಕ ಇರ್ತದೆ. ರಿಲ್ಯಾಕ್ಸ್ ಆಯ್ತು ಮೈಂಡ್ ರಿಲ್ಯಾಕ್ಸ್. ದಾಯ ಫ್ರೆಂಡ್ಸ್ ನೋಟ್ ಗೊಬ್ಬರ ಆಪುಜ ಆರಾಮ ಅಂಚ ಬೊಕ್ಕೊಂಜಿಪ ನೋಡು ವಿಷಯ ಅದಾದೆ ಗೊತ್ತುನೆ ಎಂಕ್ ಗೊತ್ತೇತು ರೀ ಫಸ್ಟ್ ಟೈಮ್ ನಾಯ್ಲು ಕಿನ್ನಿ ದಿನಾಗ ಯಾನು ತುಯ್ನಿ ಬೊಕ್ಕ ಒಂಜಿ ಕಿನ್ನಿ ದೀಪುನ್ ಪಂಡ ಜಸ್ಟ್ 5-10 minutes ಬೇಲೆ ಎತ್ತು ಒಂಜಿ ಇಡೀ ದಿನ ಕಿನ್ನಿ ದೀಪುನು ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟ ಏರ ಬತ್ತೇರ್ ಬಾಲೆ ಗೇಟ್ ಶಬ್ದ ಅಪ್ಪುನ್ಸಿವೆ. ಐ ಆಮ್ ಟಾಕಿಂಗ್ ಟು ಯು ಸಮನ್ ಕೆ ಬಾಯ್ ಬೊಕ್ಕ ಬತ್ತೇವೆ. ಹೊಸ ಕ್ಯಾಂಡಲ್ ನಮನ ಒಂದು ಕ್ಯಾಂಡಲ್ ಉಂಡತ್ತೆ ವೆನಿಲಾ ಫ್ಲೇವರ್ದ ಕ್ಯಾಂಡಲ್ಗೆ ಮಾತ್ರ ವೆನಿಲಾ ಫ್ಲೇವರ್ ಬರೋದು ಉಂಡ ಬಾಲೆ ಚೂರ್ ಮಸ್ತ್ ಬರ್ಪೂಜಿ ಸ್ಮೆಲ್ ಬರ್ಪುಂಡು ಎಡ್ಡೆ ಎಗ್ಗುಡು ಅರೋಮಾ ಬರ್ಪುಂಡು ರೂಮ್ ಇಡಿ ಅಂದು ಅಡ್ತದು ನೆಲ ಒಚ್ಚುದಾಯ್ ಬೊಕ್ಕ ಈ ಕ್ಯಾಂಡಲ್ ನಮ್ಮ ಪತ್ತಾವನು ಅವ್ರ ಪೊತ್ತಾವನು ವಾರಿ ಮಲ್ಲ ಜನಾಟಕೇಂದೆ ಪತ್ತಾವನು ಅವ್ರ ಪತ್ತಾವನತ ಪತ್ತಾವನು ಪಂಡ ಇಂಚ ಪತ್ತಾವನು ಪೊತ್ತಾವನು ಪಂಡ ಇಂಚ ತೂಕೊರ್ಪುನು. ಐ ಥಿಂಕ್ ಐ ಆಮ್ ರೈಟ್ ಬೊಕ್ಕ ಗೊತ್ತಿಜಿ ಅಂಚೈತೆ ವಿಷಯದಾದ ಪಂಡ ನೇಟ್ ಆತ್ ಗುಡ್ ಸ್ಮೆಲ್ ಅಂತ ಬರೋಂದಿಜ್ಜಿ ಕ್ಯಾಂಡಲ್ಡ್ ಅವು ದಾದ ಗೊತ್ತು ನಾವಲೆ ಆಫ್ ಮನ್ಫಾತ ನಮ್ಮ ತೆಕ್ಕಾವಾತ ಕ್ಯಾಂಡಲ್ನ ಅಪ್ಪಗ ತೆಕ್ಕಿ ಬೊಕ್ಕ ಒಂಜಿ ಕ್ಯಾಂಡಲ್ ಒಂಜಿ ಥರ ತೂ ಸ್ಮೆಲ್ ಬರ್ಪುಂಡತ ಅವೇ ಸ್ಮೆಲ್ ಬರ್ಪುಂಡು ಒಂಚೂರು ಅವು ಲೈಟ್ ಪಂಡ ಪೊತ್ತೊಂದು ಉಪ್ಪುನಾಗ ಅಥವಾ ಪತ್ತೊಂದು ಉಪ್ಪುನಾಗ ಎಂಕ ಕನ್ಫ್ಯೂಷನ್ ಉಂಟು. ಪೊತ್ತೊಂದು ಉಪ್ಪುನಾಗ ದಾದ ಗೊತ್ತುಂಡ ಅಪ್ಪಗ ಒಂಚೂರು ಬಾರಿ ಒಲ್ಪಾಡ್ತ ದೂರ ಹಿಡ್ದೊಂಚಿ ವೆನಿಲಾ ಫ್ಲೇವರ್ ಬತ್ತಿ ಲೆಕ್ಕ ಸ್ಮೆಲ್ ಬರ್ಪುಂಡು ಬೊಕ್ಕ ತೆಕ್ಕೈ ಕುಳ್ಳಿ ಸ್ಮೆಲ್ ಲಜ್ಜಿ ದಾಲಜ್ಜಿ ತೂತ ಸ್ಮೆಲ್. ದಿಸ್ ಇಸ್ ಚೀಟಿಂಗ್ ಯಾ ಎಡ್ಡೆ ಅರೋಮದ ಕ್ಯಾಂಡಲ್ ಆತದಲ್ಲ ಅಜ್ಜಿ ನೆಕ್ 150 ಅದಾದನ ಕೊರ್ನಿ. ಸೊ ಇನ್ನಿಲ್ಲ ಏನು ಪತ್ತಾವೆ ಬೊಕ್ಕ ಇಂಚ ಮೂಸುನಾಗ ಸ್ಮೆಲ್ ಬರ್ಪುಂಡು ಬೊಕ್ಕ ಮೂಸುಗೆ
ಬರ್ಪುಂಡು ನಮಗೆ ಬೆಗರ್ದು ಚಂಡಿ ಆತೆ ಅಂಚ ಬೊಕ್ಕ ಸ್ಮೆಲ್ ಲಜ್ಜಿ ದಾಲ ಲಜ್ಜಿ ಆ ಸೈಡ್ ಒಂಜಿ ಪೂರ ಫ್ರೆಶ್ ಆಯಿ ಬೊಕ್ಕ ರೂಮ್ ಉಂದೇನು ಎಡ್ಡೆ ಅರೋಮ ಬರಡು ಅಂದ್ ಆ ಸೈಡ್ ಕನದಿನಿ ಬಟ್ ದಿಸ್ ಇಸ್ ನಾಟ್ ಗುಡ್ ಓಲ್ ದೆತ್ತೋನಿ ಪಂಡ ಒಂದು ಸ್ಪಾರಡ್ ದೆತ್ತೋನಿ ಸೆಕೆಂಡ್ ಫ್ಲೋರ್ ಓ ಮೈ ಗಾಡ್ ಸಚ್ ಅ ಬಿಗ್ ಎಕ್ಸಾಕ್ಟ್ ಅದು ಪನ್ನೊಂದು ಎಕ್ಸ್ಪ್ಲನೇಷನ್ ಸಿಯಾ ಯಾವ ಮೂಸೊಚ್ಚಿ ನಿಕಲ ಮೂಸ್ಲಿ ಪತ್ತನ್ಗೆ ಸ್ಮೆಲ್ ಹಾಕಲಿಕ್ಕೆ ಯಾನ್ ನಿಕಲಿಗೆ ದಾದನ ಪನೊಂದಿತ್ತೆ ಕಡ್ರು ಮುಡ್ಕುಲೊಂದು ದಾದ ಪನೊಂದಿತ್ತೆ ಖುಷಿನ ಬಗ್ಗೆ ಪನೊಂದಿತ್ತೈತಿ ಈ ಡಾಗ್ಸ್ ಡೆಲಿವರಿ ಮಾಡ್ಕೊಂಡ್ಪಣ್ಣ ಬೇಗ ಮುಗಿಯು ನಚ್ಚಿನ ಕೆಲಸನೇ ಹತ್ತೋ ಇಡೀ ದಿನ ಕಾಂಡೇಳ್ದು ಬಯ್ಯ ಮುಟ್ಟ ಫಸ್ಟ್ ಒಂಜಿ ಕಿನ್ನಿದಿ ನಾವೇ ಎಂಕುಲೆನ್ನಿಯ ಒಂಜೆ ಕಿನ್ನಿನ ಖಾಲಿ ಅಂದೆ ಎಣ್ಣೆ ಶಾಲೆಗೆ ಹೋದಿತ್ತೆ ಒಂಜೆ ಕಿನ್ನಿನ ಅಂದೆ ಎಣ್ಣೆಯ ಬೊಕ್ಕ ಪಂಡ ಅವು ನಾರ್ಮಲ್ ಆದಿತ್ತು ಒಂಜಿ ಕಿನ್ನಿ ಆಯ್ಬೊಕ್ಕ ಮಸ್ತ್ ನಾರ್ಮಲ್ ಆದಿತ್ತು ಓಕೆ ನಮ್ಮ ಎಣ್ಣೆ ಒಂಜೆ ತೋಜೋಡು ಒಂದು ಬೊಕ್ಕಲ ಆಯ್ತಾ ಬಂಜಿದಾದನ ಹೆವಿ ಫೀಲ್ ಆವೊಂದಿತ್ತು ಆಯ್ತಾ ಸ್ಟಮಕ್ ಸರಿ ಅವು ಬೊಕ್ಕ ಒಂಜಿ ದಿ ಬೊಕ್ಕ ಅವೇನು ಪೂರ ಕ್ಲೀನ್ ಮಂತಿದ್ದು ಏರ್ನಾಂಡಲ ನಿಕಲಿಲ್ಲ ಎನ್ನ ಲೆಕ್ಕ ಮಿನಿ ಗೊತ್ತಿತ್ತು ನಮ್ಮ ಲೆಕ್ಕ ಮಿನಿ ಗೊತ್ತಿತ್ತು ಚಿನ್ನ ನಿಕಲಿಗೆ ಪನೊಂದುಲ್ಲ ಇಫ್ ಯುವರ್ ಡಾಗ್ ಇಸ್ ಪ್ರೆಗ್ನೆಂಟ್ ಅವು ಆ ಕಿನ್ನಿ ದಿನಾಗ ಇಂಚಾಪುನದು ಫಸ್ಟ್ ಕಿನ್ನಿ ದಿ ಬೊಕ್ಕ ಐತೊಟ್ಟು ಬರ್ಪುಣತೆ ಪೂರ ಅಂಚಿನ ಪೂರ ಸ್ಟಮಕ್ ಗಲೀಜ್ ಬರ್ಪುಣತೆ ಅವೇನು ಪೂರ ಅವೇ ತಿನ್ಪುಡು ಕಿನ್ನಿಲೇನು ಪೂರ ಅವೇ ಕ್ಲೀನ್ ಮಾಡ್ಪುಡು ಯಾನ್ ಕೈಗೆ ಪೂರ ಗ್ಲೌಸ್ ಪಾಡ್ದು ಆಯ್ತಾ ನೋಸ್ ಆಯ್ತಾ ವಾಟರ್ ಬ್ಯಾಗ್ ಒಪ್ಪುಣತೆ ಕವರ್ ಆದಿತ್ತು ನಮ್ಮಿನಿ ಅವ್ರ ಅಪ್ಪ ದೆಪ್ಪೋಡು ಬ್ರೀದ್ ಮನ್ಪೊಡತ್ತ ಅಂದು ಗ್ಲೌಸ್ ಪೂರ ಪಾಡ್ದು ರೆಡಿ ಆದ ಸ್ಟೈಲ್ ಒಬ್ಬ ಹತ್ರ ಅವೇ ಕ್ಲೀನ್ ಮಂತುಡು ಬೊಕ್ಕ ಅಂಚ ಬೊಕ್ಕ ಸ್ಲೋಲಿ ಒಂಜಿ ಹಾಫ್ ಎನ್ ಅವರ್ ಗೋರ 45 minutes ಗೋರ ಒಂಜೊಂಜೆ ಕಿನ್ನಿದಿ ಒಂದು ಕಾಣೆ ಒಂಜಿ 10:30ಗೆ ಶುರು ಆತಿನ ಆಲ್ಮೋಸ್ಟ್ 4:30 5 o'clock ಮುಟ್ಟ ಕಿನ್ನಿಯೇ ದೀವೊಂದಿತ್ತಡು ಬೊಕ್ಕ ಫೈನಲಿ ಡಿಸೈಡ್ ಆಗಿ ಐನ್ ಕಿನ್ನಿ ಮಾತ್ರ ಅಂದು ಬೊಕ್ಕ ತೂಪ ಪೂರ ಸರಿ ಸೆಟ್ ಪೂರ ಮಂತದು ಕಂಫರ್ಟೇಬಲ್ ಮಂತದು ಉಲಾಯ್ ಬರ್ತದು 1 hour ಆಯ್ ಬೊಕ್ಕ ಪಿದಾಯ್ ತೂಪ ಇಂಚನೆ ಕೌಂಟ್ ಬಂದ್ಬಂದಾಗ ಪಿರ ಒಂಜಿ ಕಿನ್ನಿ ಉಂಡು ಸಿಕ್ಸ್ತ್ ಅಲ್ಲ ಉಂಡು ಲೈಟ್ ಉಂದಾಪು ತಿರ್ತು ಜಪ್ಪು ಆಜಿನೇ ಕಿನ್ನಿಲ ಇತ್ತುಂಡು ಮಾತ್ರ ಅವು ಅಪಾಗ ತಾನೇ ಡೆಲಿವರಿ ಆದಿತ್ತಿನ ಮಾತ್ರ ಬೊಕ್ಕ ಅದಾದ ಅನ್ಪಂಡ ಅವು ಸಾಯ್ದಿತ್ತು ಅಂಚ ಕತೆ ಸೊ ಇಫ್ ಯರ್ ಡಾಗ್ ಈಸ್ ಪ್ರೆಗ್ನೆಂಟ್ ಆಯ್ತು ಡೆಲಿವರಿ ಡೇಟ್ ಕೈತಲ್ಲಿ ಇತ್ತಂಡ ಒಂಜಿ ಹೋಲ್ ಡೇ ನಿಕಲ ಪೋಪುಂಡು ತೂವೊಂದು ಕೊಡಾಪುಡು ಆಯ್ತು ಕೆಲಸ ಮಲ್ತೊಂದುಂಡು ಆಡಲ್ಲ ನಮ್ಮ ಒಂಚೂರು ಜಾಗ್ರತೆ ಇದಾವೆ ತೂವೋಡ ಹಾಪುಂಡು ಬೊಕ್ಕ ಪೋಡಿಗೆಲ್ಲ ಆವೊಂದಿತ್ತು ಕೆಲವೇರು ಪನ್ಪೇರು ಕಿನ್ನಿ ದೀ ಕೂಡ್ಲೆ ಐಕಲಿಗೆ ಒಂಚೂರು ಲೈಟ್ ಶೇಕ್ ಆಪುಂಡು ಕಿನ್ನಿ ದೀ ಕೂಡ್ಲೆ ಐಕಲಿಗೆ ಮಸ್ತ್ ಬಡ ಆಪುಂಡು ಅಂಚ ಒಂಚಿ ಕಿನ್ನಿ ತಿನ್ಪುನು ಅಂದು ಖುಷಿ ದಾಲ ತಿಂತಿಚ್ಚಿ ಅಂಚ ದಾಲ ಇಜ್ಜಿ ಗಡಿ ಇಡೀ ದಿನ 2-3 ದಿನ ಅವೇ ಬೇಲೆ ಇಂಕಲಿಗೆ ದಾದ ಪಂಡ ಗಡಿ ಪೊತ್ತೂಪುನು ಕಿನ್ನಿಲ್ ಸೇಫ್ ಅದಲ್ಲ ನಾ ಬಾಯಿ ಮಿನಿ ಪಾಡೊಂದುಂಡ ಖುಷಿ ಅಂದು ಪೋಡಿಗೆ ಇತ್ತು ಮಾತೆಲ್ಲ ಪನ್ನೊಂದಿತ್ತಿರತ್ತೆ ಅಂಚ ಒಂಚು ಕಿನ್ನಿ ತಿನ್ಪುನದಾದಲ್ಲ ಅಂದೆನ್ಯ ಬೊಕ್ಕ ಏರ ಪಂದಿತ್ತೇನೆ ಇಂಚನ ಹಸ್ಬೆಂಡ್ಗೆ ಐಕ್ ಮಸ್ತ್ ಸುಸ್ತಾಪುಂಡು ತಿನ್ಪುನ ಚಾನ್ಸಸ್ಲ ಉಂಡು ಸೊ ಅಂಚ ಅದ ಐಕ್ ಫೀಡ್ ಮಂತೊಂದುಪ್ಪುಲೆ ಅಂತ ಪನ್ನೊಂದಿತ್ತೇರು ಅಂಚ ಐಕ್ ಗಡಿ ಒಂಜೊಂಜೆ ಕಿನ್ನಿದ್ದು ಈ ಕೂಡಲೇ ಐಕ್ ನೀರು ಬರ್ಪಾವಂದಿತ್ತ ಗ್ಲೂಕೋಸ್ದ ನೀರು ಪಾಡ್ದು ಗ್ಲೂಕೋಸ್ದ ನೀರು ಬರ್ಪಾವಂದಿತ್ತ ಗ್ಲೂಕೋಸ್ ಏನ ಹಸ್ಬೆಂಡ್ ಐಕ್ ತಿಂಪ ಪಾಡೊಂದಿತ್ತೇರ ಐತ ಬಾಯಿಗೆ ಅಂತ ಎನರ್ಜಿ ಬರೋದು ಟಯರ್ಡ್ ಆಪುನತ್ತೆ ಖಂಡಿತ ಟಯರ್ಡ್ ಆಪುನು ಒಂಜಿ ಹೋಲ್ ಡೇ ಡೆಲಿವರಿ ಮಂತ್ಪಂಡ ಸುಲಭದ ವಿಷಯ ಆಯ್ತು ಅಂಚ ಟಯರ್ಡ್ ಆಪುನತ್ತೆ ಸೊ ಅಂಚ ಇಂಕುಲು ಜಾಗ್ರತೆ ಮಂತಿನೆಕ್ ಐಕ್ ಮಸ್ತ್ ಸುಸ್ತಾವರೆ ಬುಡಂದಿನ ಕಾರಣ ಅಂಚ ಉಪ್ಪು ಬೊಕ್ಕ ಡೆಲಿವರಿ ಆಯ್ ಬೊಕ್ಕ ಆನಿ ಇಡೀ ದಿನದ ಆಲ ತಿಂತುಜಿ ಖುಷಿ ಆಯ್ತು ನೆಕ್ಸ್ಟ್ ಡೇ ಮಧ್ಯಾಹ್ನದ ಬೊಕ್ಕ ಒಂಚೂರು ತಿನ್ನೋದೇ ಸ್ಟಾರ್ಟ್ ಮಾಡ್ತಡು ಬೊಕ್ಕ ಅಂಚ ಒಂಚೂರು ಜಾಗ್ರತೆ ಮಂತದು ಐಕ್ ಸುಸ್ತಾವನಿನ ಲೆಕ್ಕ ತೂವೊಂದು ಪೋಡು ಗ್ಲೂಕೋಸ್ ಪೂರ ಬಾಯ್ಗೆ ಪಾಡೋದು ಪೋಡು ಅವಾಗ ಮೋಸ್ಟ್ಲಿ ತಿನ್ಪುನ ಚಾನ್ಸಸ್ ಇಜ್ಜದ ಅದನ್ನ ಗೊತ್ತುಚಿ ಬೊಕ್ಕ ಹೆಂಗೆ ಗೊತ್ತುಚಿ ದಾದ ಅಂತ ಖುಷಿ ಮಾತ್ರ ತಿಂತುಚಿ ಕಿನ್ನಿನ ಮಸ್ತ್ ಟೇಕ್ ಕೇರ್ ಏತು ಟೇಕ್ ಕೇರ್ ಪಂಡ ಕಿನ್ನಿಲ್ ಪಿದಾಯ್ ಬತ್ತಿನೇ ಖುಷಿ ಫುಲ್ ಚೇಂಜ್ ಎಂಕಲೆ ನೀವು ಮುಟ್ಟರೆ ಇತ್ತೆಲ್ಲ ಒಂಜಿ 1 minute ಹಿಡಿದು ಹೆಚ್ಚು ಜಾಸ್ತಿ ಪತ್ತಿ ಕುಳ್ಳೆ ಬತ್ತಿದ್ದು ಆಗಿಂಡು ಬುಡ್ಲೆ ಏನ ಕಿನ್ನಿಂಗ್ ತಿತ್ತು ಬುಳ್ಳೆ ಇದ್ದು ಅಂಚ ಮುಟ್ಟರೆ ಪೂರ ಬುಡೊಂದು ಇತ್ತು ಇತ್ತೆ ಎಂಕಲೇನು ಒಂಚೂರು ಮುಟ್ಟರೆ ಬಿಟ್ಬಿಡು ಬಟ್ ಆಂಡಲ್ ಒಂಚೂರು ಜಾಸ್ತಿ ಪೊರ್ತುನ ಲಾಗಿಂಡತ್ತ ಬಾಲೆ ಲಾಗಿದು ಬುಡ್ಲೆ ಸ್ಕ್ವಯರ್ ಅಂಚ ಮಸ್ತ್ ಟೇಕ್ ಕೇರು ಮಸ್ತ್ ಜಾಗ್ರತೆ ಬೊಕ್ಕ ಕೋಪ ಜಾಸ್ತಿ ಕಿನ್ನಿಲಾಯ್ ಬೊಕ್ಕ ಅನಿಮಲ್ಸ್ ಖಾಲಿ ಮನುಷ್ಯರಿಗೆ ಅನಿಮಲ್ಸ್ಗಳ ಅಂಚನೆ ಆಪುಡು ಕಿನ್ನಿಲ್ ಪೂರ ಪಣ ಡೆಲಿವರಿ ಆಯ್ಕುಳ್ಳ ಎಕಲಿಗ್
ಕೋಪ ಜಾಸ್ತಿ ಬರ್ಪುಂಡು ಪೊಕ್ಕಡೆಲ್ಲ ನೆರೊಂದು ಪುಣೆಕುಲು ಅಂಚಿ ಪೂನಾಗ ಮನುಷ್ಯರು ಎಂಚೊಂದು ನೆರ್ಪತುಲೆ ಇರಿಟೇಷನ್ ಆನಾಗ ಅಂಚ ಐಕುಲ ಇರಿಟೇಷನ್ ಆನಾಗ ಅವಳ ನೆರ್ಪು ಬಾಬೋ ಮತ್ತದ ಗೊತ್ತಾಪುಂಡು ಆಯ್ತಾ ಟೋನ್ ಡಿಫ್ರೆಂಟ್ ಪುಣತೆ ಗೊತ್ತಾಪುಂಡು ಅಂಚ ಇತ್ತೆ ಕಿನ್ನಿಲ್ ಆಕ್ಚುಲಿ ಕಣ್ಣು ಬುಡ್ದ ಆತಂಡು ಇಜ್ಜಿ ಬಿಡ್ತನು ಒಂಚೂರು ಓಪನ್ ಆತನು ಬಾಕಿದ ಪೂರ ಬಿಡ್ತದೆ ದೇ ಆರ್ ಟ್ರೈಂಗ್ ಟು ವಾಕ್ ಅವು ನನ್ನ ಆ್ಯಕ್ಚುಲಿ ಕ್ಯೂಟ್ ಆಯ್ನ ಮೂಮೆಂಟ್ಸ್ ಶಬ್ದಕ್ಕೇನು ಕುಯ್ಕು ಆಯ್ತಾನೆ ಕಿನ್ನಿಲೆದ ಬೊಕ್ಕ ಅಂಚ ಖುಷಿಗೆ ಕೆಲವರ ಟಯರ್ಡ್ ಫೀಲ್ ಆಪುಂಡು ಕಿನ್ನಿಲ್ ನೊಟ್ಟೆ ಇಪ್ಪುಂಡು ಕಿನ್ನಿಲ್ ನೊಟ್ಟೆ ಇತ್ತು ಸಾಕಾದ ಒಂಜಿ ಐಕ್ ಬೇತೆ ಸಪ್ರೇಟ್ ಒಂಜಿ ಮಂತ್ ದೀತ ಜಾಲಡ್ ಅವೇನು ಬಾಕಿ ನೋಕ್ಕುದು ಇವತ್ತುಕೊಂಡು ಅಂಚ ಸೊ ವಿ ಆರ್ ಸೋ ಹ್ಯಾಪಿ ನಮಗೆ ಕೊಂಚ ಥರ ಟೈಮ್ ಪಾಸ್ ಅಲ್ಲಕ್ಕೇನುಂಡ ಶಬ್ದ ಒಂಜಿ ಕಿನ್ನಿ ಜೋರುಂಡು ಮಸ್ತ್ ಜೋರುಂಡು ಬೊಕ್ಕೊಂಜಿ ಕಿನ್ನಿ ಉಂಡು ಅದಾದ ಪಂಡ ಓವರ್ ಡ್ರಾಮಾ ಅವನ್ ಇಂಚ ಮುಟ್ಟಿನ ಜೋರ್ ಕಲ್ಕೊಂಡು ಅವಾರ್ಡ್ ತಿಕ್ಕೊಂಡು ಬೆಸ್ಟ್ ಆಕ್ಟರ್ ಅವಾರ್ಡ್ ಇಂಚ ಮುಟ್ಟಿ ಕೂಡಲೇ ಅವು ಜೋರ್ ಕಲ್ಕೊಂಡು ಬೇತೆ ತರ ಕೆಬಿ ಪೂರ ಉಂದಾಪುಡ ಆತು ಜೋರ್ ಕಲ್ಕೊಂಡು ಮುಟ್ಟಿ ನಮ್ಮ ಪತ್ತುಲ್ನ ಜಸ್ಟ್ ಮುಟ್ಟಿ ಕೂಡಲೇ ಕಲ್ಕೊಂಡು ಬೊಕ್ಕ ಆಯ್ತು ಒಂಜಿ ಪಾಪ ವೆರಿ ಪಾಪ ಮಸ್ತ್ ಆಯ್ತಾ ಪುದರ್ದ ಅದು ಗೊತ್ತುಂಡಿ ಚೆರಿ ಎಂಕು ಚೆರಿ ಅಂದೀತ ಸ್ಟೈಲ್ ಹೊಡಿತು ಚೆರಿ ಒಂದು ಗೊತ್ತಾಪುಜಿ ಪತ್ತನಾಗ ಪಾಪ ಇತ್ತು ಅವೇ ಚೆರಿ ಅಂದ್ ಕೆಲವರ ಬೇತೆ ಪಪ್ಪಿಲ ಪಾಪ ಒಪ್ಪ ಅಪ್ಪ ಕನ್ಫ್ಯೂಷನ್ ಅವರೆಂಡು ಚೆರಿ ಅಂದ್ ಕೆಲವರ ರಡ್ಡು ಪೊಣ್ಣುಲ ಸೈಲೆಂಟ್ ಉಪ್ಪ ಕೆಲವರ ಒಂಜಿ ಪೊಣ್ಣು ಗಲಾಟೆ ಮನ್ಪ ಬಟ್ ಕನ್ಫ್ಯೂಷನ್ ಆಪುಡು ಅವು ಮಸ್ತ್ ಬಜ್ಜಿ ಪಾಪ ಅವೆ ಒಂಚ ಪತ್ತು ನಮ್ಮ ನೀ ಪುಜಿ ಬೊಕ್ಕ ಬಾಕಿದ ಪೂರ ಆಣಲು ಬಾಯ್ ಪಪ್ಪೀಸ್ ಪೂರ ಎಟ್ಟಿದ ಲೆಕ್ಕ ತುಳೋಂದು ಪತ್ತಿ ಕುಳ್ಳೆ ಬುಡ್ಲೆ ಏನಂತಿರ್ತು ಬುಡ್ಲೆ ಅಂತ ಬಾಯ್ಸ್ ನಕು ಲಂಚ್ ನಕಲ ಫ್ರೀಡಮ್ ಗರ್ಲ್ಸ್ ನಕು ಯಾರಲ್ಲ ಎಲ್ಲಿ ಒಪ್ಪುನಾಗ ಒಂಜಿ ಬ್ಯಾಗ್ ಇರ್ತಿಲ್ಲ ಐಟಿ ಅನ್ಕೂಲ ಒಂದಿತ್ತೀಜಿ ಅಂದ ಒಂಜಿ ಬ್ಯಾಗ್ ಉಪ್ಪುಣತೆ ಕ್ಯಾರಿ ಮನ್ಪ ಜೋಕ್ಲೇನು ಆಯ್ತು ಒಂದು 4 ಸಲ ಕುಲ್ದೆ ಆಯ್ತು ಆಯ್ತು ತಿರ್ತು ಬಿಡುಡು ಆಯ್ತು ತಿರ್ತು ಫ್ರೀ ಆಗಿ ಬಿಡ್ದು ಬಿಡೋಡು ಆಯ್ತು ಕ್ರಾಲ್ ಮಂತೊಂದು ಪೋದು ಬಿಡು ಅಂಚ ಆಣುಲ್ ಪೂರ ಅಂಚನೆ ಫ್ರೀಡಮ್ ಬೋರ್ಡ್ ಪೊಂಡುಲ ಅಂಚ ದೇ ಜಸ್ಟ್ ಲವ್ ಪತ್ತುನ ಹಾಗೆ ಮನ್ಪುನ ಪೂರ ಅವಗಳಿಗೆ ಇಷ್ಟ ಅಂಚ ಒಂದು ನಾನೊಂಚು ಪೊಣ್ಣೊಂಚೂರು ಜೋರುಂಡು ಅಪ್ಪ ಆಣುಲ್ ಪೂರ ಆಣು ಐ ಮೀನ್ ಬಾಯ್ ಪಪ್ಪೀಸ್ ಪೂರ ಕೇನೋನೇ ಇಂಚಿ ಬಿಲ್ಕುಲ್ ತುಳ್ಳು ನೆಟ್ಟಿದ ಲೆಕ್ಕ ತುಳ್ದು ಹೊರ ತಿರ್ತು ಬಿಡ್ಲೆ ಅಂತ ಅಂತು ಸೊ ವಿ ಆರ್ ಜಸ್ಟ್ ಒಂದು ಹ್ಯಾಪಿ ಆಯ್ನ ಮೂಮೆಂಟ್ಸ್ ನಮ್ಮ ಎಂಜಾಯ್ ಮಾಡ್ತೋದಿಲ್ಲ ಸೊ ದಟ್ಸ್ ಆಲ್ ಅಡಿಗೆ ಈ ವ್ಲಾಗನ್ನ ಎಂಡ್ ಮಾಡ್ತೆ ದಟ್ ವಿಲ್ ಬಿ ಮೋರ್ ಎಲ್ಲೆಲ್ಲ ವ್ಲಾಗ್ ಮಂತ್ ನಾನು ಕಲೆಗ್ಲ ಖುಷಿ ಆಪುನು ಅಂದ್ ಪಿದಾಯ್ ಪೋಯ್ನ ಬೇತೆ ಒಂಚಿ ಥರ ತೂಪರ್ ಇಲ್ಲಡೆ ಮಲ್ಪುನ ವ್ಲಾಗ್ ಆಸ್ ಯೂಶುವಲ್ ಕಾಮನ್ ಆದ ಪುಣೆ ಅನ್ಬೇಲೆ ಮಂತೊಂದು ಎಪ್ಪೆ ಸೊ ಇನ್ನಿದಾದನ ಒಂಚಿ ಪಾತೆರ್ರೆ ಇತ್ತು ಸೊ ಒಂಚ ನಿಕಲ್ಡೆ ಪಾತೆರ್ರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರಾ ಥಿಕ್ಕುವೆ ಆಯ್ನಾತ್ ಬೇಗ ಕೊಂಚ ಪಸತಾಯಿನ ವಿಡಿಯೋ ಪ್ಲೀಸ್ ಇಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್. Bye. See you.